ಅಣ್ಣ ನಮಸ್ಕಾರ. ನಮಸ್ಕಾರ. ಮರಿಯಲ್ಲತ ಬೇಲಿಜ್ಜ ಅಂದತೆ ಇತ್ತಂಚನೆ ಬಾರಿ ಬಂಗ ಎರಡೊಂದು ಎಡ್ಡೆ ಪ್ಲಾನ್ ಉಂಡಿ ಬಾರಿ ಎಡ್ಡೆ ಬೇಲೆ ಮಾತ್ರ ಒಂದು ಗೌರ್ಮೆಂಟ್ ಅಂಡರ್ ಡಿಪ್ನ ಬಾರಿ ಎಡ್ಡೆ ಕಂಪನಿ ತುಲೆ ದಾಲೆಜ್ಜಿ ಈರೊಂಜಿ 11,000 ರೂಪಾಯಿ ಪಾಡಿ ನಾನು ಖಾಲಿ 11,000 ತುಲೆ 6 ಜನ ನೀರು ನಂಡರಡಿಂಚ ಆ್ಯಡ್ ಮಲ್ಪೋಡು 6 ಜನ ಕೂಡ 4 ಜನನ ಆ್ಯಡ್ ಮಲ್ಪನಾಗ ಈರಿಗೆ ಆಟೋಮೆಟಿಕ್ ಆದ ಈರಿಗೆ ಬೋನಸ್ ಬರ್ತದೆ. ಕಾಲಿ ಕಾಲ್ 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 ಓ ಮಂಡೆ ಗದ್ದ ಎಂದು ಪೂರ ಪಂಡೆ ಧರ್ಮ ಗೀತು ಬುಡ ಪಂಡೆ ಏ ಕಡೆ ಬಂತು ಒಂಜಿ ಇಲ್ಲಂದ ಯಾಕ ಫ್ರಿಡ್ಜ್ ಬೋಡೆ ಮಾರೆ ದಾನೆ ಅನ್ವಾ ಅವಂದು ಬೋರ್ಡ್ ಬೋರ್ಡ್ ಫುಲ್ಲೇರಿಯಾ. ಅಣ್ಣ ನಮಸ್ಕಾರ. ನಮಸ್ಕಾರ. ದಾನೆ ಬರ್ತಾರೆ ಮೂಲೊಂಜಿ ಫ್ರಿಡ್ಜ್ ಉಂಡು ಬಂದಿತ್ತಾರ ಬರೀ ಅವು ಫ್ರಿಡ್ಜ್ ಬಂಡ ಒಂಜಿ 7 ವರ್ಷ ಅಂಡಿ ಎನ್ನೆ ಎಲ್ಲಿಯ ಮಗನ ಪ್ರಾಯ ಅಂಡ ಬಾರಿ ಡಿಂಡು ಮಾತ್ರ ಎಂಚಣ್ಣ ರೇಟ್ ಎಂಚ ಯಾಣೊಂಜಿ 7,000 ರೂಪಾಯಿ ಪೆಂಬೇರೆ 7,000 ಅದ ದಲ ಕಮ್ಮಿ ಜ ದಾದ ಕಮ್ಮಿ ಮಲ್ಪುನ ಒಂದು ಆಜ್ ಕೊರ್ಲಿ ತುಕ ಆಜೆಕ್ ನೆಡಲ ಆಜಿಗೆ 1000 ಕಮ್ಮಿಗೆ ನಮಕ್ ಒಲ್ಲ ದಿಕ್ಕಂದು ಅಣ್ಣ ಎಂಚನ್ನ ಕೂಲಾಪುಂಡ ಎಡ್ಡೆ ಕೂಲಾಪು ಕರೆಂಟ್ ಇಜ್ಜಿನೆಲ್ಲ ಎಡ್ಡೆ ಕೂಲ ಎಂಚ ಆವತ್ತ ಆವತ್ತ ಅವು ಕಾಸ್ಕೋರು ಒಂದೇ ರಮೇಶನ ಗೂಡ್ಸು ಬಂತೆ ತುಕ ಅಣ್ಣ ಉಂತ್ಲೆ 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 ಇಂದೇ ಉಂದೇನು ಪತ್ತೊಲ್ಲೆ ಹೌದಾ ಹೇಗೆ ದಾಳೆಜ್ಜಿ ಯಾನ್ಲ ಅಂಗಡಿ ಹಿಡ್ದು ನೆಟ್ಟೆ ಐಸ್ ಪತಾರ್ಪನ ನಿಕ್ಲಿಗ್ಲ ಬೋಡ ಉಂದೇ ಆಯೆ ಕಡೆ ಪಂಡೆ ಕರೆಂಟ್ ಇಜ್ಜಿನ್ಲ ಕೋಲ್ಡ್ ಆಪನು ನಂಗೆ ಅಂದಾಜ ಆಯ್ತು ಮುಂದೇನು ಪಾತೊಂದು ನನ್ನ ನಮ್ಮ ಐಸ್ಕೇಂಡಿಯೇ ಮಾರುಡತ್ತೆ ಬಾರಿ ಬರ್ಸತ ಮಾರೆ ಇಂಚ ಅಂಡ ಇಂಚ ಒಂಜಿ ಬೇಲೆ ಲಾಪುಜಿ ಕಾಲ ಚೆಕ್ ಇಂಬಿಯನ ಮಾರೆ ಆಯುರಿ ನಾನೊಂಜಿ ಡೌಟ್ ಉಂಡತ ಏ ಪಲ ಮುಗ್ಗ್ಯಾರ ಹೆಚ್ಚಿ ಅಂದ ಬತ್ತೆ ಬತ್ತೆ ಮಣಿಕೊಚ್ಚು ಹಾಂ ನಮಸ್ಕಾರ. ನಮಸ್ತೆ ನಮಸ್ತೆ. ಅತಿ ಎಂಕೊಂಜಿ ಡೌಟು ಇತ್ತೆ ಟ್ಯಾಪ್ದ ನೀರು ಬರೋಂದು ಇಪ್ಪನಾಗ ನಮ್ಮ ಪಿಂಟದ ಬಂದು ಮಲ್ಪುವ ಅಂಚನೆ ಈ ಬರ್ಸ್ಕೊಂಡು ಬಂದು ಪರಾಪುಜ ಆಪುಡಪ್ಪ ನಿನ್ನ ಎಂಕ್ಲ ಕೆರ್ದು ಮಿತ್ತ ಗಡ ಬಿಡುವ ಈ ಬೋದು ಗೇಟ್ ವಾಲ್ ಆಫ್ ಅಂತ ಬಲ ಅಂಚ ಅನ್ಪರ ಗೇಟ್ ಪರ ಬಂದು ಅನ್ಪುಣ ಇಂಚ ಅಲ್ಪ ಗೊತ್ತಾವೈಕ್ ಅತಿ ಹೆಂಗೆ ಉರಿಯ ಗೊತ್ತಾವಂತ ನಿಖಿಲ್ ಎನ್ನೊಟ್ಟು ಬರ್ಪಾರ ಪಾಯರ್ ಆಯ್ತು ಪೋತನೆ ಮಾರೆ ಕೋಪ ಅಂತಂದ್ರ ಬಲ್ಲಿ ಅವು ಸೈಯಾಗಿ ಅವು ಬಿಡ್ಲಿ ಕೂಲ್ ಅದೇ ಹೆಂಗೆ ಕುಡೊಂದು ಎಲ್ಲ ಡೌಟು ಸಂದವಿ ಯಾವುದು ಬೊಮ್ಮೆ ಯಾವುದು ದಾದಿ ಆನ ದಾಲೆಜ್ ಇರೇ ಮಲ್ಪಾರದಲ್ಲ ಬೇರೆಜ್ಜ ಕೆಲಸ ಇಲ್ಲ ಶೆಡ್ಡಿಗೆ ಬಾ ನಮಗ್ ಮಾಡಕ್ ಕೆಲಸ ಇಲ್ಲ ಶೆಡ್ಡಿಗೆ ಹೋಗೋಣ ಬಾ ಶೆಡ್ಡಲ್ಲಿ ಕುಂಟಾಬಿಲ್ಲ ಆಡೋಣ ಬಾ ಮೂಜಿಗಾಸ್ತಾ ನಾನು ಇಂಚಿನ ಅವಸ್ಥೆ ಆಯ್ತ ಪೆಟ್ರೋಲ್ಗೂ ರೇಟ್ ಜಾಸ್ತಿ ಆಂಟ್ ಅರಿಕ್ಕು ರೇಟ್ ಜಾಸ್ತಿ ಆಂಟ್ ಇತ್ತ ಮೊಬೈಲ್ದು ರಿಚಾರ್ಜ್ಗಳ ರೇಟ್ ಜಾಸ್ತಿ ಆಂಟ್ ಅಂಡ್ ಇಂಕ್ಲ ಸಂಬಳ ಮಾತ್ರ ಜಾಸ್ತಿ ಆಪುನ್ನೇ ಅವಸ್ಥೆ ಮಾರ ಅಲ್ಪ ಬನಿಕೆ ಭಾರಿ ರೀಲ್ಸ್ ಅದ ನಿನ್ನ ಓ ಧನಿ ಹಲೋ ಧನಿ ಬಲ್ಲೆ ಹಾ ರಾಹುಲ್ ಓಲ ಯಾಣ ತಿಲ್ಲ ಪಿದಾಡೊಂದುಲ್ಲ ಧನಿ ಬರ್ಪೈತೆ ಕೋಟ ರೀಲ್ಸ್ ಬಿನಿ ಮಲ್ತಾನ ಅಂದು ಸೊಗತ್ಜಾ ಹೆಚ್ಚಿ ಸಾವಿರ ರೀಲ್ಸ್ ನಿನ್ನ ಹತ್ತು ಮಾರ ನಿಕ್ಕೆ ಸಂಬಳ ಜಾಸ್ತಿ ಬೋರ್ಡ್ ನಿಂತಿಂದಂಡ
ಡೈರೆಕ್ಟ್ ಅಂದ್ರೆ ಏನ್ ತೊಲೆ ರೀಲ್ಸ್ ಮತ್ತು ಇದು ಊರ್ದಾಗ್ಲಿಕ್ಕೆ ಏನ್ ಪಾಡಿತ್ರ ನೀನು ಈ ನನ್ನ ಬೇಲೆಗೆ ಬರ್ಬನ ಹೊಡ್ಚಿ ಕಟ್ಟೆ ಮಲ್ತೆರ ಮಾರೆ ಇತ್ತು ಒಂಜಿ ಬೇಲೆ ಅವನ ಧರ್ಮ